ನಮಸ್ಕಾರ ಖಾತಿಯಾನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ಗೆ ವೆಲ್ಕಮ್ ಮಲ್ತಂದುಲ್ಲೆ ಎಂಕಲಿಗಿತ್ತೆ ಸೆಮ್ ಎಕ್ಸಾಮ್ ಸ್ಟಾರ್ಟ್ ಆಗ್ತಂಡು ನಿಕ್ಲೆ ಗೊತ್ತುಂಡು ನಾನು ಥರ್ಡ್ ಇಯರ್ BSc 5th ಸೆಮ್ ಉಡುಲ್ಲೆ ಬಂದು ಸೊ ಈ ಕೆಮಿಸ್ಟ್ರಿ ಪ್ರಾಕ್ಟಿಕಲ್ ಒಂಜಾಂಡ್ ಇತ್ತೆ ಎಲ್ಲ 6th ಪೇಪರ್ 6th ಕೆಮಿಸ್ಟ್ರಿ ಪ್ರಾಕ್ಟಿಕಲ್ ಉಂಡು ಅಂಚನೆ ಎಂಕೆಲ್ಲ MC ಉಂಡು ಐತೊಟ್ಟುಗು ಎಲ್ಲಂಜಿ ನಿಕ್ಲೆ ಗೊತ್ತಿಪ್ಪು ಎಲ್ಲಂಜಿ ಎಂಕ್ ಏನೇಕ್ ಕೇರಳಗೆ ಮದ್ಮೆ ಪೋರೆಗೂ ಉಂಡು ಎಂಪಣೊಂದಿತ್ತ ನಿಕಲಿ ಕೇರಳಗೆ ಒಂಜಿ ಪೋರೆಂಡು ಕೇರಳ ಪೋರೆಂಡು ಬಂದು ಸೊ ಐಕ್ಲ ಒಂಜಿ ಡ್ರೆಸ್ ತೆತ್ತೊಂಗ ಪಂದುಲ್ಲೆ ದಾಯ ಪನ್ನಗ ಆಫ್ಟರ್ ಲಾಂಗ್ ಟೈಮ್ ಯಾನು ಡ್ರೆಸ್ ಅಂಗಡಿ ಪೂರ ದೆತ್ತೊಮ್ಮಿನ ಕಮ್ಮಿ ದೆತ್ತೊಂದುಂಡ ಯಾನು ದೆತ್ತೊಮ್ಮನು ದೆತ್ತೊಂಡೆಂಡ ಯಾನು ಪರ್ಚೇಸ್ ಮಲ್ಪುನು ಗೀತಾಂಜಲಿಡ ಸೊ ಗೀತಾಂಜಲಿಗೆ ಪೋದು ಯಾನೊಂಜಿ ಕ್ರಾಪ್ ಟಾಪ್ ತೂಕಂದ ಆಸೆ ಆತಡ ಅಮ್ಮಡ ಪಂತೆ ಅಮ್ಮ ಏನ ಪನ್ಪೆರಿ ಏನೊಂದು ತೂಡು ಒಂದು ಪ್ಲ್ಯಾನ್ ಸಕ್ಸಸ್ ಆಪನೆ ನಾನು ಕಂಟಿನ್ಯೂ ಮಲ್ಪೆ ಏನ ಕ್ರಾಪ್ ಟಾಪ್ ದೆತ್ತೊಂಬೆ ಏನಕ್ಕೆ ಅಂತೋಜೆ ಒಂದು ಏನು ಡಿಮಾರ್ಟ್ ದೆತ್ತೊಂದು ನನ್ನ ಚಿತ್ನ ಹ್ಯಾಂಡ್ ಬ್ಯಾಗ್ ನೆತ್ತೊಲೆ ಏನು ಲಿಪ್ಸ್ಟಿಕ್ ಇಯರ್ ಪಾಡ್ ಬೊಕ್ಕ ಫೋನ್ ಪಾಡೊಂದು ಕೆಲವೊಂದು ಸತಿ ಕ್ಯಾಶ್ ಇತ್ತ ಬಿದ್ದಾಡಿಯ ಶಾಪಿಂಗ್ ಪೋವರೆಗೆ ಸೊ ನಿಕ್ಲೆ ತೋಜ ಏನು ಎಂಚ ಮೇಕಪ್ ಮಲ್ತೆ ಬಂದ ಸೊ ಐ ಆಮ್ ವೆರಿ ಎಕ್ಸೈಟೆಡ್ ದಾಯ್ಪನಗಿನಿ ಎಂಕೋಸ್ಕರ ಡ್ರೆಸ್ ತೊಂಡ್ರೆಗೆ ಸೊ ಅಮ್ಮಲ ಒತ್ತೊಂಡೇರು ಪೋಯಿ ಬಂದು ಪಂಡೇರು ಇತ್ತ ಸುರುಟ್ ಗೀತಾಂಜಲಿ ಬಂದು ಪ್ಲ್ಯಾನ್ ಮಾಡಿದೆ ಕ್ರಾಪ್ ಟಾಪ್ ದೆತ್ತೊಮ್ಮೆ ಪ್ಲ್ಯಾನ್ ಮಾಡಿದೆ ಬಟ್ ನಮ್ಮ ಎಣ್ಣಿನ ಪೂರ ಉಲ್ಟಾ ಹಾಕೊಂಡು ಸೊ ಏನದೆ ತೊಮ್ಮನಿ ಏನಂತ ನಿಕ್ಲೆ ತೋಜಾವೆ ಸೊ ಖಾಲಿ ಗೀತಾಂಜಲಿ ಮಾತ್ರ ಅತ್ತ ಇತ್ತೊಟ್ಟಿಗೆ ಬೇತೆ ಶಾಪಿಂಗ್ಲು ಉಂಡು ಸೊ ಪಂತೆ ಟೋಟಲ್ ಅದು ಔಟ್ಫಿಟ್ಟಿಂಗ್ ಕೂಡ ತೋಜ ಸೊ ಒಂದು ಬ್ಯಾಗ್ ತೂತಾರೆ ಡಿಮಾರ್ಟ್ ಹಿಡ್ದೆ ತೊಂದಿನ ಸೊ 200 ಏತ ಕೊಡ್ತೆ ಒಂದು ಮೀಶೋ ಹ್ಯಾರ್ ನಿಂಚನೆಟ ಮಿತ್ತು ಸೂಡಿ ಪಾಡ್ದೆ ಪಕ್ಕ ಸ್ಟಿಕ್ಕರ್ ಲಿಪ್ಸ್ಟಿಕ್ ವಾಚ್ ಸೊ ಯಾ ನಮ್ಮಲ್ಲ ಪಿದಾಡಿಯ ಹೋಗಿಲ್ಲ ಮುಗಲ್ ಪಾಡ್ದುಂಡು ಸೊ ಮುಗಲ್ ಪಾಡ್ದುಂಡು ಆಡಲ್ ಎಂಕಲ್ ಪಿದ್ದಾಡ್ದ ಅಮ್ಮನ ಒತ್ಪಾದ ಎಂಕಲೊಂದು ಪೋರೆ ಏತು ಬಂಗ ಬೈದು ಅಂದಿಚ್ಚಿ ಈಸೆ ತೂಡು ಅಮ್ಮ ಸ್ಪಾನ್ಸರ್ ಪಂತೇರು ತೂಡಿ ಅಮ್ಮ ಸ್ಪಾನ್ಸರ್ ಅಕ್ಕ ಏತ್ 5,000 ಸ್ಪಾನ್ಸರ್ ಪಂತೇರು 5,000 ಬಿಡ್ಲೆ ಸುರು 10 ರೂಪಾಯಿ ಕೊರಡಿ ಎಂಕ ಕೃಷ್ಣ ಮಠ ತಡೆ ಬತ್ತ ಬಟ್ ಗೀತಾಂಜಲಿ ಡ್ರೆಸ್ ತೊಂದು ಚೂರು ಹೆಂಗೆ ಇಷ್ಟ ಆಯ್ತು ಅಲ್ಬದ ಕಲೆಕ್ಷನ್ ಎಡ್ಡಿಚ್ಚಿ ಡ್ರೆಸ್ ಶಾಪ್ ಮಲ್ತಿನ ಅಂಗಡಿ ಒಂದೇ ನ್ಯೂ ಫ್ಯಾಷನ್ ಸೊ ನಿಕ್ಕುಲ್ ಪೂರ ಬಲ್ಲೆ ನೆಟ್ಟೆ ಎಡ್ಡೆ ಉಂಡು ನೆಟ್ಟೆ ಕಲೆಕ್ಷನ್ಸ್ ಪೂರ ಎಂಕಲ್ ನೋಡ್ದಕ್ಲು ಎಂಕಲ್ ತಾಳಿ ಪೊಂಡದೆ ತೊಂಡ್ರೆ ಬತ್ತ ನಿಕ್ಕಲ ಮೂಲ ಬಲ್ಲೆ ತಾಳಿ ಪೊಂಡದೆ ತೊಂಡ್ರೆ ಖುಷಿ ಎಂಕಲಿಕ್ಕೆ ತಾಳಿ ಪೊಂಡ ತಿಂದು ಬಡ ಅಂದು ಪಂಡದ ಶಾಂತ್ ಸಾಗರ್ ಹೋಟೆಲ್ ಬತ್ತ ನ್ಯೂ ಶಾಂತ್ ಸಾಗರ್ ಸೊ ಪನ್ನೀರ್ ಮಂಚೂರಿಯನ್ ದೆತ್ತೊಂಡ ಬೊಕೊಂಜಿ ಚಿಕ್ಕು ಮಿಲ್ಕ್ ಶೇಕ್ ಬೊಕ್ಕ ರಡ್ಡ್ ಬ್ರೌನಿ ಬ್ರೇಕ್ ಐಸ್ ಕ್ರೀಮ್ ದೆತ್ತೊಂಡ ಸೊ ಮೇರೆ ವೇಟರ್ ಅಂಕಲ್ ಮಸ್ತ್ ಗಮ್ಮತ್ತು ಎಡ್ಡೆ ಪಾತಿರಂದಿತ್ತಾರೆ ಅಪ್ಪ ಕರ್ನಲ್ ಒಂಚಿ ಫೋಟೋ ವೀಡಿಯೋ ಕಲೆ ಎಂಕಲ್ ಶಾಪಿಂಗ್ ಮಲ್ತು ಬತ್ತ ಆ್ಯಕ್ಚುಲಿ ಎಂಕಲ್ ಗೀತಾಂಜಲಿ ದೆತ್ತೊಂದಿನತ್ ಇಂದು ನವೀನ್ ಫ್ಯಾನ್ಸ್ ಇದಲ್ಪ ಬದಿಟ್ಟುಂಡು ಬದಿಟ್ಟ ತಿನ್ಸ್ ಬದಿಟ್ಟೊಂಜಿ ಕೊಂಕಣಿಯರ್ನ ಅಂಗಡಿ ಉಂಡು ಅಲ್ಪ ದೆತ್ತೊಂಬತ್ತೀನಿ ಡ್ರೆಸ್ ಸೊ ಒಂದು ಕಾವ್ಯ ಪಂದು ನಿಂಕ್ಲೆಗ್ ಬೀಟ್ಮಲ ಚೀಲನೆ ಕೊರಿಯರ್ ಇಂಕಲಿಗ ಒಲ್ಪ ಪಂದ್ ಗೊತ್ತಾಡ ಈ ನಮ್ಮನ ಕೃಷ್ಣ ಮಠ ತಲ್ಪ ಬರ್ನಾಗ ಆ ದುಂಬು ಜಾಯಲ್ ಕಾಸಿತ್ತಂತಿಲ್ಲ ಐತ ಆಪೋಸಿಟ್ ಐತ ಬದಿಟ್ಟು ಎದುರ್ದ ಅಂಗಡಿ ಸೊ ಅಲ್ಪ ದೆತ್ತೊಂಡು ನಿಂಕುಲು ಆಕ್ಚುಲಿ ಮಸ್ತ್ ಎಡ್ಡೆ ಉಂಡು ನಿಕುಲ ಪರ್ಚೇಸ್ ಮಾಡ್ಲೆ ಅವ್ ಅಂಗಡಿ ಪಿದ ಡ್ರೆಸ್ಸಸ್ ಪಾಡ್ದಿರ ಎಂಕಲಿಗೆ ಯಾನು ಕಿಬಿತ ಪರ್ಚೇಸ್ ಮಾಡ್ತಿತ್ತೆ 400 ರೂಪೀಸ್ ಮುಟ್ಟ ಕಿಬಿತ ಪರ್ಚೇಸ್ ಮಾಡ್ತೀನ ಸೊ ಐಕ್ ಉಂದು ಫ್ರೀ ಕೊರಿಯರ್ ಕಿಬಿತ ಆಕ್ಚುಲಿ ಅಕ್ಕನ ಮದ್ನೆಗ್ ದೆತ್ತೊಂದು ಪೂರ ಅಕ್ಕನ ಅಂಗಡಿ ಆರು ಆಪಲ್ ಆರು ಅಜ್ಜರಿಪ್ಪುನ ಇನ್ನು ಅಜ್ಜನ ಮಗೆತ್ತೀನಿ ಉಂದೆಂಗೆ ಇಷ್ಟ ಅನ್ಕೊಂಡೆ ಐಕಾರು ಕಾಸು ಮಾಡ್ತಿದ್ದೀರಿ ಎಂಕಲಿಗೆ ಒಂದು ಕೊರಿಯರ್ ಸೊ ಒಂದೊಂಜಿ ಕೆಪಿತ ಬೊಕೊಂಜಿ ಒಂದು ಗ್ರೀನ್ ಕಲರ್ ಇನ್ನು ಕೂಡಲೇ ಇಷ್ಟ ಆಗ ಆಕ್ಚುಲಿ ಗ್ರೀನ್ ಕಲರ್ ಡ್ರೆಸ್ ಉಂಡು ಸುಮಾರ ಸೊ ಐಕ್ ಒಂಜಿ ರೆಡ್ ಆಂಡ್ ಬೊಕ್ಕ ಒಂದು ಸ್ಟ್ರಾಬೆರಿ ನಾವು ವೆಸ್ಟರ್ನ್ ಗೌನ್ಸ್ಗೆ ಪೂರ ಬೋರ್ಡ್ ಹಾಪ್ನ ತಂಚ ರೆಡ್ ಆಂಡ್ ಸೊ ಬೊಕ್ಕ ಒಂದು ಲಂಚನೆ ಐವತ್ತು 100 ಬೊಕ್ಕ ಒಂದು ಕಿಬಿತ ಬೊಕ್ಕ ಒಂದು 1 2 3 4 5 ಸೆಟ್ಸ್ ಆಫ್ ಕಿಬಿತ ತಂದೆ ಆಮೇಲೆ ಎಂಕಲು ಕರೆಕ್ಟ್ ಕಿಬಿತ ಪರ್ಚೇಸ್ ಮಾಡ್ತಿರಬೇಕು ಓಕೆ ಇಂದು ಆನೆ ಕಿಬಿತ ಆಣತೆ ಬೊಕ್ಕ ಎಂಕಲು ಗೀತಾಂಜಲಿ ಪೋಯ ಆಗಮಲ್ಲ ಬೊಕ್ಕ ಎಂಕಲು ಸಂತೆ ಪೋಯ ಸಂತೆ ಪೋನಾಗ ಅವೇ ಗೊತ್ತುಂಟ ತಿನ್ನಿಗೆ ಆಟಿಗೆ ಬೋರ್ಡ್ ಹಾಕಿ ಅಂತಿನ ಐಟಮ್ಸ್ ಸೊ ಒಂದು ಲಿಂಬೆ ಪುಡಿ ಕನತೀನಿ ಏನು ಸಂತೆ ಚೂರೇ ಬಿಡಿ ಮಾಡ್ತೀನಿ ಲಿಂಬೆ ಪುಡಿ ಬೊಕ್ಕ
ಬೊಕ್ಕ ಇನ್ನೊಂದು ಪನ್ನೋಡೆ ಆಕ್ಚುಲಿ ನಮ್ಮ ತರಕಾರಿ ತಿಂದ ಜಾಸ್ತಿ ಸ್ಕಿನ್ ಗ್ಲೋ ಆಪುಂಡು ವೇಟ್ ಲಾಸ್ ಆಪುಂಡು ಬೊಕ್ಕ ಮಸ್ತ್ ನಮಗೆ ಸ್ಟ್ರೆಂತ್ ಬರ್ಕೊಂಡು ಸ್ಟ್ರೆಂತ್ ಬರ್ಕೊಂಡು ನಾವು ನಾನು ಕೇಳಿದೆ ಇದನ್ನ ಎಂಕಲ್ ಇಲ್ಲ ಜಾಸ್ತಿ ತರಕಾರಿ ಮಲ್ಪುನು ಪಣಿಗೆ ಗುತ್ತಿವ ಸೊಪ್ಪ ಅಂತ ಸೊ ಆಮೇಲೆ ಎರಡು ಸೊಪ್ಪು ಇದೆ ಏನು ಸೊಪ್ಪಮ್ಮ ಮೆಂತೆ ಸೊಪ್ಪು ಸಬ್ಬಸಿಗೆ ಸೊಪ್ಪು ಕಂದಿರ ಇನ್ನಿತ ಒಂದು ಇದು ಶಾಪಿಂಗ್ ಬಟ್ ಮಸ್ತ್ ಖುಷಿ ಆಗಿಂಕ ಇನ್ನಿತ ದಿನ ಎಡ್ಡೆ ಆಂಡ್ ಬಟ್ ಒಂದು ಲೆಸನ್ ಕಲ್ಪರಿ ಸಿಕ್ಕಂಡ ನಮಗೆ ಸೊ ಏನು ಅನ್ಪಂತು ನೆಕ್ಸ್ಟ್ ನಿಮ್ಮ ಮನಸ್ಸಾಂಡ ಪಂತ ಅಂಜನೆ ನಿಕ್ಕ ಬಂದು ನಿಕ್ಕಲಿಗೆ ಓಕೆ ಇಷ್ಟ ಅಂಡ್ ಬಂದು ಒಂಜಿ ಕಮೆಂಟ್ ಮಲ್ಪಲೆ ಓಲ್ ಆಯ್ಕೊಂಡು ಏನ ಇಷ್ಟ ಅನ್ಪಂದು ಓಕೆನಾ ಬಾಯ್. ಓಕೆ ನನ್ನ ಚಾನಲ್ ಅಂತೂ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಇನ್ನಿತ ದಿನ ಖುಷಿ ಆ್ಯಂಡ್ ಅಂಚನೆ ಎಲ್ಲೊಂದು ಎಂಕ್ ಇವೆಂಟ್ ಪೊರೆ ಉಂಡು ಸೊ ಐತಲ್ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ.